ಅಪ್ಪೆ ಇವಾಯ್ತು ಮದುವೆ ಆದ ಡಿಬ್ಬನ ಇದ್ರ. ಅಲ್ಲ, ಐಟೆ ಬೋಪಾಲಿಗೆ ಲಂಜ ಐಕ್. ರಜೆ ಏಪ್ರಿಲ್ ಫುಲ್ ಆಯ್ತು. ಅಲ್ಲ, ಬೊಕ ಇಲ್ಲಕ್ಕೆಲ್ಲುಂಡು ಏಪ್ರಿಲ್ 12ಕ್. ಏಪ ಮದುವೆ ಅಪ್ಪ? ಎನ್ನ ಮದ್ಮೆ ದಾನಿ ಏರ್ ಮಾದ್ರೆ ಇಂಜಿಯರ ಬನ್ನಿ. ಯಾನಾ? ಗೈಸ್, ಮೆಹಂದಿ ದೀದಾಂಡು, ಸೋಕಾಯ್ಜಿ, ಪಿಚಿ ಪಿಚಿ ಆಂಡ್ ಪೂರ. Hi guys, welcome back to my YouTube channel Molini ಗಮ್ಮತ್. ಪತೊಂದು ಬರ್ರೆ ವಿದ್ಯಾರ್ಥಿ ಷಷ್ಟಿಗೆ. ತೊಟ್ಟೆ. ಷಷ್ಟಿಗೆ ಪತೊಂದು ಬರ್ರೆ ವಿದ್ಯಾರ್ಥಿನಿ ದಾದಾ? ಅಂಗಡಿ ಮಾತಾಡ್ಬೇಕವ. ಷಷ್ಟಿಗ. ಹಾ. ಐನ್ ಕೊನದವಳು ಜಾತ್ರೆದಲ್ ಪಾಡ್ದ. ಹಾ, ಓಳ್ ಜಾತ್ರೆ. ಷಷ್ಟಿದಲ್ಪ. ಹಾ, ಇಲ್ಲ ಇಲ್ಲ, ಬೇರವ. ಕಾರ್ನ್ ಕಾರ್ನ್ ಅನ್ಪುಗ. ಏ ಮುಳ್ಳು ತೂಕನ ಬ್ರಹ್ಮಗಳ ಸಾಪರ. ಗಾಡಿ ಏರ್ನ ಕೊನಪ್ಪ. ಅಮ್ಮೆ. ಸ್ಕೂಟಿಯಾ? ದುಮ್ಮುದ ಇಂದು. ಸೈಕಲ್, ಸೈಕಲ್ the tyre ಬತ್ತುಂಡು. ಅತ್ತ ದುಮ್ಮುದ ಹೆಲಿಕಾಪ್ಟರ್. ಒಂದು ಐದು ಇಂಚಿನ. ಅಪ್ಪೆ ಮದುವೆ ಆದ ವೈಟ್ ಡಿಬ್ಬನ ಇದು ಗೊತ್ತುನಾ? ಹೆಲಿಕಾಪ್ಟರ್. ಒಯ್ಟು ಇದ್ದೀನಿ ಕೇನಿಗೆ ಅಮ್ಮಡ. ಅಪ್ಪೆ ಇವಾಯ್ತು ಮದುವೆ ಆದ ಡಿಬ್ಬನ ಇದ್ರ. ಅಲ್ಲ, ಐಟೆ ಬೋಪಾಲಿಗೆ ಲಂಜ ಐಕ್ ಒಯ್ಟ ಅಮ್ಮ. ಎತ್ತಿನ ಗಾಡಿ ಡಿಗೆಯಾ ಅಪ್ಪ ಗೊತ್ತುಂಡಲ್ಲ. ಅಪ್ಪ ಗೊತ್ತಿಪ್ಪದ ಅಪ್ಪ. ಅತ್ತ ಅಪ್ಪ, ಅವು ಮುಲ್ಪ ಜೇರಾಡ್ ಪೋನಾಗ ಒಂಜಿ ತಿರ್ತು ಒಂಜಿ ಮಿತ್ತ ಬೇತಜ ಮುಲ್ ಗಾಡಿ ಪೋನಾನೆ ಅಂಚ. ವೈಟ್ ಅಪ್ಪ ಇರು ವಾರ ಉಂಟುನಾ? ಪಲ್ಲಕ್ಕಿಡು. ಅವಳು. ಅವು ಆಕ್ಲ ಸ್ಪೆಷಲ್ ದೆರ್ತೊಂದು ಅರ್ಪುಂಡು ಮಾತಿಕ್ಲ ನಿನ್ನ ಅಂಚೆನೆ ಮಲ್ಪುಗವ. ಅಪ್ಪ ಇನ್ನು ಸ್ವಾಗತ ಮಂತಂದು ಇರ್ತದೆ. ಹ್ಞೂ, ನಿನ್ನ ಅಂಚೆನೆ ಅನ್ಪುಗ. ನಿನ್ನ. ಆ ದಾದಾ? ಹಾ, ಟಿಪ್ಪರ್. ಅಪ್ಪ ಟಿಪ್ಪರ್ ಬಾಯ್ ಅಪ್ಪ ಎಕ್ಕೆ. ಅಪ್ಪೆಗಿತ್ತ ಪಾಯಸ ಅಡಿಗೆ. ಎಂಕೆಲ್ಲ ಪಾಯಸ. ಎಲ್ಲ ನಿಕ್ಲೇನ ತುಪ್ಪ ಬೆಚ್ಚ ಅಂತ ದೀರ ಅಂಗಡಿ ಇಟ್ಕೊಂಡು ನೋಡತ್ತಿ. ಇಂದು ಪಾಯಸ ಎಲ್ಲ ಬೊಕ್ಕ ದಾಲೆಜ್ಜಿ ಎಲ್ಲ ಅಂಜಿ ಕೋರಿ ಆತ. ಏ ಪಳ್ಳಮ್ಮ ದೇವಸ್ಥಾನ ಗಮ್ಮ ತಿಪ್ಪೇದು ಈ ಸತಿ. ನಾನು ಫೆಬ್ರವರಿ, ಸಾರಿ, ಏಪ್ರಿಲ್ ಅನ್ಪೆ, ಫೆಬ್ರವರಿಡ್ ಬ್ರಹ್ಮ ಕಲಸ ಇಂಕಲ್ನ ಟೆಂಪಲ್ಡ್ ಹೊಸತೆ ಟೆಂಪಲ್ ಅವನುಂಡು. ಮತ್ತೆ ಬಲೆ ಫೆಬ್ರವರಿ ಏತಕ್ಕೆ ನೆಕ್ಸ್ಟ್ ಪನ್ಪೆ ಎಂಕ್ಲೆ ರಡ್ಡು ತಿಂಗಳು ಇರತ್ತ ಅಜೆ ಲಾಸ್ಟ್ ಅಂದ್ ಗೊತ್ತನಿಗೆ ಸುರುವೆ ಪನ್ ಗೊತ್ತಿಜ್ಜಿಗೆ. ಅದ್ರ ಮಗ ಎಲ್ಮ ದಿನ ಆತನ ಎಲ್ಮ ದಿನ ಅತ್ಯ. ರಡ್ಡು ತಿಂಗಳು ವೆಜ್ ಆತ. ಅಂದ್ಯಾ? ಅಲ್ಲೇ ಮಂಡೆ ಹೆಚ್ಚಾತನ್ ಪಾಪ. ಪೋಪನ ಪೋಯಿನಾಲ್ ತಿನ್ನೋಲ್ಲ ಅಂದೆ ಇಜ್ಜ. ಒಂತೆ ಸಮಯ ಎಂಗ್ಲ ಕಾಲೇಜ್ ರಜೆ ಇಕ್ಕುಂಡತೆ ಎಕ್ಸಾಮ್ ಇಲ್ಲ ಲೆಪ್ಪೆ. ಉಂಟು. ಹಾ, ನಿನ್ನೊಟ್ಟಿಗೆ ಅಂತೀನಿ ಓದಿ ಅಂದ. ನಮ್ಮವರ ಪಿಜ್ಜಾ ಅನ್ಪುಗವ. ಹಾ, ಅವೊಂಜಿ ಬಾಕಿ ಇತ್ತು ಊರಾಟ. ಅಂದ್ ಮಾತ ಮಂದೇರಿ ಬ್ಲಾಗ್ ಒಂಜಿ ದಿನ ಬರ್ಗರ್ ಮನ್ಪುಗ. ನರ ಎಲ್ಲಂಜಿ ರಜೆ ಇತ್ತು ಏಪ್ರಿಲ್ ಫುಲ್ ಆಯ್ತು. ಅಲ್ಲ, ಬೊಕ ಇಲ್ಲಕ್ಕೆಲ್ಲುಂಡು ಏಪ್ರಿಲ್ 12ಕ್ ಎರ್ದಕ್ಕ ನಮ್ಮ ಬ್ಲಾಗ್ ಉಂದುವೆ ಸೀರಿಯಲ್ ಒಂಜಿ ರಡ್ಡು ತಿಂಗಳು. ಬೊಡ್ಡಿ. ಒಂಜಿ ತಿಂಗಳು 30 ದಿನ ಉಂಡತಿ ಮೊಲ್ಲ ಇಲ್ಲ ಕೇಳ್ದಾನಿ ಶಾಪಿಂಗ್ ಬತ್ತಿನ ಲಾಸ್ಟ್ ಮುಟ ಪಾತ್ರ ದಕ್ಕನ ಮುಟ. ಪಾತ್ರ ರಂಜನ್ ದೆಕ್ಕವನು ವಿಡಿಯೋ ಹಾಕೊಂಡು ಪಾತ್ರ ದೆಕ್ಕವನು ವಿಡಿಯೋ ಹಾಕೊಂಡು. ಮೊಲ್ಲ ರಜೆ ಟಿಪ್ಪಲ್. ಇಪ್ಪೇರು ಜನ ಇಪ್ಪೇರು. ಉಂದು. ಜಾಲಿ. ಎಡ್ದು ಜಾತ್ರೆ ಪೂರ ಇಪ್ಪುಂಡು ಮಸ್ತ್. ಆಯ್ತು, ನಿನ್ನ. ನಮ್ಮ ಹಳ್ಳಿ ವಿಡಿಯೋ ಬಂದಾಗ. ನಮ್ಮ ಹಳ್ಳಿದ ಪೇಪರ್ ಒಂಜಿ ಅವ ಒಂಜಿ ಅಂದಕ ಒಂಜಿ ಫಂಕ್ಷನ್ ಒಂಜಿ ಜಾತ್ರೆ. ಮನಸ್ಸು ಉಂಡು ತುಪ್ಪು ಬೊಕ ಬಂತೇರು ನಿಕ್ಲು. ಔಟ್ ಸೈಡ್ ದಾಖಲ, ಔಟ್ ಸೈಡ್ ದಾಖಲ ನಿಂಚ ಮಾಲ್ ಐಕ್ ಪೂರ ತಿರ್ಗುನಿ ಎಂಕ್ಲ. ನಮ್ಮ ನಮ್ಮಂದು ಗುಡ್ಡೆ ಅಂದು. ಎದ್ದೆ ಅಂದು ಒಂಜಿ ಲೆಕ್ಕ. ಅಂದು ನಮ್ಮ ಖುಷಿ ಒಂಜಿ. ಸೀರಿಯಸ್ ಒಕ್ಕ ಮೂಲೆ ಸೀರಿಯಸ್. ಅವು ಏರ್ಕೆ ಯಾರು ಮಾಡ್ತಿರತ್ತ. ಒಂಜಿ ಲೆಕ್ಕ ಎಡ್ಡೆ ಗೊತ್ತು ನಿಂಚಾನೆ ಕೆಲವು ಹಳ್ಳಿ ಇಷ್ಟ. ಜಾಲಿ ಅಂದು. ಗೈಸ್, ಸಾರಿ, ಷಷ್ಟಿಗೆ ಮಸ್ತ್ ಬತ್ತ ಬತ್ತಾಲು. ಗೋಣಿಡಿ ಆಯ್ ಕುಳ್ಳುದೇನಲ್ಲ ತೇಸಿ ಓಪೇನಾ? ಚಾಲೆಂಜ್. ಅಲ್ಲ, ಮೆಗ್ಗಿರ್ಲಿ ಅಂಚ ಚಳಿ ಉಂಡು ಅಕ್ಲಿಗೆ. ಮದ್ರಂಗಿ ಏಪದಿಪ್ಪುನಿ? ಮದಿಮೆ ಅತ್ತಿಯ ನಾಯಿ. ಹಿಂಗೆ ಮದ್ರಂಗಿ ಒಂದಿತ್ತು. ಒಳ್ಳೇದಿತ್ತಲ್ಲ ಎಲ್ಲಿ ದೇವಸ್ಥಾನ ಕೊರು. ಏ ಓ ಡ್ರೆಸ್ ಮಾಡ್ಕೋತೀನಿ ಈಗ ಕೊಡ್ತಾನೆ ಕೊಡ್ತಾನ. ಎನ್ನ ಅವು ಒಂದು ಟೈಟ್ ಅವು ನೆನ್ನ. ಇದು ಹೇಳಿತ್ತು ಪಾಡ್ದು. ಹಾಂ. ನಾನು ಬೇತದ ನೋಡತ್ತಿ ಡ್ರೆಸ್. ಮರಳು ಮಾಡೋದು ಇತ್ತು ಡ್ರೆಸ್ ಟೈಟ್ ಡ್ರೆಸ್. ಇತ್ತಿನ ಡೇಟ್ ಮಾತ್ರ ಯಾನೆಲ್ಲ ಜಿಮ್ ನಮ್ಮ ಬ್ರಹ್ಮಲಸ ಐಕ್ ನಾನು ಇತ್ತಿನ ಡ್ರೆಸ್ನ ಪಾಡು ದಾದ ಗೊತ್ತಿಲ್ಲ. ಅವು ಟೈಟ್ ಆಮ್ನ ಪೂರ ನೈನ್ ಲೂಸ್ ಮಾಡ್ತಾರೆ. ಐನೆ ಪಾಡು ಪಿರದೆ ತುಂಜು ಮಾಡಲ್ಲ. ಸೋಕ್ಸ್ ಡ್ರೆಸ್ ಮರಳು ಇರ್ಬೇಕು ಅಂತ. ಅವು ಟೈಟ್ ಮಾಡ್ತಾವೆ. ಬ್ರಹ್ಮಕಲಸ ದಿನ ಡ್ರೆಸ್. ಹ್ಞೂ, ಅವರವರ ಅಂಚಿನ ಟೆನ್ಷನ್ ಸಂಸಾರ ಸಾಗರ. ಯಾನಿತ್ತು ಆನ್ಲೈನ್ಗೆ ವರ್ಕ್ ನಾನು ಇಜ್ಜೆ ಕಡೆ ನೆಟ್ ಆನ್ ಅನ್ಪೆ. ಒಂಜೆ ಒಂಜಿ ಮೆಸೇಜ್ ಇಜ್ಜಿಯ. ನಮಕ್ ಬಿಸಿ ಇಪ್ಪತ್ತಾ ಅಪಗ ನಮನ್ ಏರನ್ನು ನಮ ಒರಿಯಾಗ ಇಂಚ ಆನ್ಲೈನ್ ಇತ್ತು ಏರನ್ನ ಚಾಟ್ ಮಂತುಂತನ ಮಾತ್ರ ಮನ್ಪುಂಡು ನಮಕ್. ಬೊಕ್ಕ ನಮ್ಮ ಮನಿ ಪಂದ್ ಬಿಸಿ ನಮ್ಮ ತಿಗೆಪ್ಪುಗಯ್ಯ ಒರಿ ನರ ಮನಿ ಇಂಚೋಲ್ಲರಿಂದ ಕೇಂಜೇರು ಐಕೆ ರಗಾಲೆ ಜಂಚಿನಿ ಐಕೆ ಯಾನ್ ಏರ್ಡಲ್ ಮೆಸೇಜ್ ಅಂತಾರೆ ಹೋಗಿಚ್ಚಿ. ಯೂಟ್ಯೂಬ್ ವಿಡಿಯೋ ಪಾಡ್ವೆ ಎನ್ನ ಬೇಲೆ ಮುಂಪೆ ಯಾಕೆ ಕಮೆಂಟ್ಸ್ ಉಂಟು. ಐಕ್ ಒಂದು ಲೈಕ್ ಕೊರೆಲ್ಲ ಪುರ್ಸೊತ್ತಿಪ್ಪುಜಿ. ಕೆಲವು ಕೊರ್ಪೆ ಅಂಚ ಪೂರ ಮತ್ತೊಂದು ಬೊಕ್ಕ ವಾಟ್ಸಪ್ ವಾಟ್ಸಪ್ ಮಸ್ತ್ ಕಮ್ಮಿ ಪಾಡ್ರೆ. ಅವು ನಿನ್ನ ಬರ್ಡೇ. ಅವೇ ನಿಶ್ಚಯ ಪಾಡ ಏತು ಸಮಯ ಕೊಟ್ಟು. ಅವು ನಿಶ್ಚಯ ಆಕ್ನ ಮದಿಮೆ ಪರ್ಪುನ ಪಗ. ಮೇ ಒಂಜಿ ಮಾತ್ರ ಮಂಗ ಗಿಡ. ಅಂದು ಕಂಟೆಂಟ್ ಇಚ್ಚಿ ನಾವು. ಶಾಲೆ. ಎಕ್ಸಾಮ್ಗೆ ಅಲ್ಲೆಗೆಲ್ಲ ಅಂಜಿ ಸರ್ ಮಾತ್ರ ಪತ್ತೊಂದ ಇದೆ ಗೊತ್ತು. ಇದು ಪಿಕಲ್, ಮಿಕ್ಸ್ಡ್ ಪಿಕಲ್. ಒಂದು ಬಾಯಿ ಸೂಪ್ ಬಿಂದು ಸೂಪ್ ಆಡ್ದಾಂಡು ಎಂಗ್ಲ ಜೋಗ್ಲ ಹೊಡೆತ್ತೇರು ಜೋಕ್ಲ ದಾದಾಂಡು ಬಾಲಾರ ದುನಿಯಾ ಬೇ ದಾದಾ ನಿಕ್ಲ ಅಮ್ಮ ಅಲ್ಲೇ ಕರೆಂಟ್ ಕೈಟ್. ಹಾಯ್ ದಾದರಿಂದು ತಂದು ಇತ್ತೆ ಪನೋಡಾಂಡ ಕೆಲವು ಜನ ಕಮೆಂಟ್ ಮಾಡುವರು, ಪುಚ್ಚೆ ಮುಟ್ಟರಲ್ಲಿ ಏನಾರು ನಾಯಿ ಮುಟ್ಟರಲ್ಲಿ ರೋಮ ಆಪುಂಡು, ಅವು ಗಲೇಜ್ ಆಪುಂಡು ಅಂಚೆ ಇಂಚ ಪಂದು. ನಿಜವಾದ ಗಲೇಜ್ ನಮ್ಮೊಟ್ಟಿಗೆ ಇತ್ತೊಂದು ನಮಕ್ ಮೋಸ ಮನ್ಪಿರತ್ತ ಅಂಚಿನ ಮನುಷ್ಯರು ಗಲೇಜ್ ಏಪಲ ಪ್ರಾಣಿಲು ಏಪಲ ಗಲೇಜ್ ಆತ್ ಪನೋಡಾಂಡ ಐಕ್ಲೆ ಕೊಂಚಿ ದಾದ ನಮ್ಮ ಮೋಕೆ ಕೊರ್ನೆಲ ಒಂಜಿ ನಿಯತ್ತಿಪ್ಪುಂಡು ಅಣ್ಣ ಅರಮನೆಗೆ ಇಪ್ಪುಜಿ ಅಂಚ ಅನ್ಯಾನೆ ಈ ಒಂಜಿ ಪಾತೆರ. ಎಂಕ್ ಪುಚ್ಚೆ ನಾಯಿ ಗಲೇಜಿಂದ ಆಪುಜಿ. ದಾಯೆ ಪಂಡ ಅವ್ಲ ಒಂಜಿ ಜೀವನ ಆಯ್ತಾ ಪಾಪ. ಎಂಕ್ ಪುಚ್ಚೆ ನಾಯಿ ಪಂಡ ಇಷ್ಟ ಆತ. ಮಸ್ತ್ ಪುಚ್ಚೆ ನಾಯಿ ಮಾತ ಸಾಂಕ್ದಿತ್ತ ದುಂಬು ಮಾತ. ಕೆಲವೊಂಜಿ ಸೈತುದುಂಡು, ಕೆಲವೊಂಜಿ ಪನೆರೆ ಆಪುಜಿ ಅತ್ತ ವಾ ಟೈಮಿಗೆ ದಾದ ಪಂದ್. ಅಂಚಾದಾದ್ರ ಐತ ಒಂಜಿ ವ್ಯಾಲ್ಯೂ ಗೊತ್ತುಂಡು, ಓ ಪ್ರಾಣಿಲ ಎಂಚೆಪ್ಪ ಪಂದ್. ಐತ ಮೋಕೆ ಉಂಡತೆ ಅವೊಂಜಿ ಪನೆರೆ ಸಾಧ್ಯ ಇಜ್ಜಿ. ಅವು ಪುಚ್ಚೆ ನಾಯಿದ ಮೋಕೆ ಇತ್ತಿನಕ್ಲೆ ಮಾತ್ರ ಗೊತ್ತಿಪ್ಪುಂಡು. ಹೋಮ್ ಮೇಡ್ ಗೀ ಗೀತ್ ಗೀತ್. ಗೈಸ್, ಇತ್ತೆ ಮೆಹಂದಿ ದೀಕ ಮೆಹಂದಿ ಡಿಸೈನ್ ಮಾತೆ ಡಾಲಿ ಬ್ಲಾಗ್ ಕಡಪುಡ್ರಂಡೆ ಅರ್ ಕಡಪುಡ್ದೆ ಕೆಲವೊಂಜಿ ಇನ್ನಿಕ್ ಸಣ್ಣ ಮಂತದು ತೂಕ ಒವ್ವಾಂಡ ಟ್ರೈ ಮನ್ಪುಗ. ಬಂಗನ್ ಮಾತ್ರ ಬಂಗ ಅಂದ್ ಎಣ್ಣೆರ್ ಬಲ್ಲಿ. ಶೋಕ್ ಶೋಕ್ದ ಡಿಸೈನ್ ಮಾತ್ರ ಉಂಟು. ಶೋಕ್ ಡಿಸೈನ್ ತೋಜುಂಡ ಉಂಟು ಇಂಚ ತೂಪಾವೆ ಗೊತ್ತಂಡ. ಶೋಕುಂಡು ಡಿಸೈನ್ ಬಂಗೊಂಡು ಮಾತ್ರ. ಗೈಸ್, ಇನಿತ ಈ ಮದ್ರೆಂಗಿ ಶಾಸ್ತ್ರ ಶುರು ಮಲ್ಪುಗ. ಎಡ್ಡೆ ರೀತಿಡ್ ಮದ್ರೆಂಗಿ ದಾವಡ್ ಪಂದ್ ಯಾನ್ ಕೈ ಮುಗಿವೆ. ಮಸ್ತ್ ಟೈಮ್ ಆಂಡ್. ಒಂಜಿ ಖುಷಿ ಎಂಕ್ ಮದ್ರೆಂಗಿ ದೀಪುನಗ. ಒಂಜಿ ಖುಷಿ ಖುಷಿ ಇಟ್ಟು ಮದ್ರೆಂಗಿ ದೀಪೆ. ಇಷ್ಟ ಆಯ್ತು ಮದ್ರೆಂಗಿ ದುಂಬು. ನೆಕ್ ಹೈಸ್ಕೂಲ್ಗೆ ಪೋನ ಮೆಹಂದಿ ಟೂ ಟೆಕ್ಸ್ ಮತ್ತೆ ದಿಯರ್ ಹೆಚ್ಚಾಂಡು ಅಪಗ ವಾ ದಿಯರ್ ಆಸೆ ಆಪುನು. ಇತ್ತೆ ದಿಯರೆ ಆಂಡಲ ದೀಪುಜ, ಟೈಮ್ ಇಜ್ಜಿ. ಹಾ ಜನನಿ ಬತ್ತಲ್ಲ ಮೀಟಿಂಗ್ ಹೋಗ್ತು ನಾವು. ಮದ್ರೆಂಗಿ ಶಾಸ್ತ್ರ ಉಂಡು ಬಲ ಎಲ್ಲ. ಹಲೋ ಎಲ್ಲ ಬಲ ಮದುವೆಗೆ. ಮದ್ರೆಂಗಿ. ಮದ್ರೆಂಗಿ ಶಾಸ್ತ್ರ. ಯಾದಿಯೋಡ? ಈ ಏ ಈ ಬಾ. ಒಂಜಿ ವರ್ಷ ಜಾಸ್ತಿ ಬಂತ. ಓಲು ನಿನ್ನ ತೋಜಿಜಿ. ಕುಲ್ಲುಗೆ ಕುಲ್ಲು. ಇಂದು ಎನ್ನ ಮದ್ಮೆ ಬಲ ಅಂದು ದಾದ ಗೊತ್ತುಂಡ ಈ ಮೂರಂದ ಬರ್ತಡೇದ ಬ್ಲಾಗ್ ಉಂಡತ ಐಟ್ ಚಾಕ್ಲೇಟ್ ಊರ್ದಿನಿ ಐಕೆ ಈ ಐಕ್ ಕಾರ್ಗ್ ಬೂರ್ಲೆ ಕೊಂಡೆ ಅನ್ನ ಆಶೀರ್ವಾದ. ಬರ್ತೀರಿ ನೀ ಆಶೀರ್ವಾದ ಇಲ್ಲ. ಒಂದು ಮೀಟಿಂಗ್ ಅಣ್ಣ. ಆ ದುಡ್ಡು ಕೊಡ್ತಾ ಅದು. ಸೈನ್ ಅಮ್ಮನ ಸೈನಿ. ಓ, ಯೂಟ್ಯೂಬ್ ಮಾಡಕ್ಕಿಯ. ಹಂಗೆ ಮನ್ಪುನಿಯ ಇತ್ತೆದ ಅಂಚೆನೆತ್ತ. ಏಪ ಮದುವೆ ಅಪ್ಪ? ಎನ್ನ ಮದ್ಮೆ ದಾನಿ ಏರ್ ಮಾತ್ರ ಇಂಜಿ ಏರ ಬನ್ನಿ. ಯಾನ? ಇವರ್ಚಿ ಡಾಲಿ ಬ್ಲಾಗರ್. ಕೈಲ ಕಡಿ ಹೋಗು ಮರಗಡಿ ಪಟಕ್. ಮೇಕಪ್ ಮಾತ್ರ ಡಾಲಿ ಬ್ಲಾಗರ್. ಯಾನ್ ಬಿಸಿ ನಿನ್ನ ಮದುವೆ ವ್ಯಾಪಾರ. ಒಂಜಿ ಕ್ಯಾಮರಾ ಮ್ಯಾನ್ ಬೇತೆ ಅನ್ ಪನ್ಪೆ ಅವನ. ಮೇತೆ ನಾನು. ಮಂಡೆ ಹೆಚ್ಚನೆ ಇಜ್ಜಿ ನಿಗ್ಲೆ ನಿಗ್ಲೆ ಖಾಲಿ ಆಕ್ಷನ್ ಕೊರ್ ನಾನು. ಯಾ. ಲೇ ಇಂದೆ ಗಾಯ್ಸ್ ಮುಂಚೆಲೆ ಮೊಲ ಊದಿ ಒಂದು ಲಲ್ ಮೊಲ. ಸೆಕೆಂಡ್ ಯಾನ ಬಿಸಿ ಫಸ್ಟ್ ಆಯ್ತಾ ಫಸ್ಟ್ ಮಾಡಿ ಬನ್ನಿ ಅಂತ ಸೆಕೆಂಡ್ ಯಾನಿ. ಸೆಕೆಂಡ್ ಅಕ್ಕ. ಅನ್ಸತ್ಯ ಆಯ್ತು ನಿನ್ನೆ ಬಂದೆ ನಾನು ರೈಸ್ ನೈಟ್ಯ. ರಂಜಿನ ಡ್ರೆಸ್ ಮಾತೇರಿ ರಕ್ಷಕನ ಅಂತೀರಿ ಮ್ಯಾಚಿಂಗ್ ಮ್ಯಾಚಿಂಗ್ ಪೂರ. ರಕ್ಷಕ್ಕ ಓಸಿ ದಿಕ್ಕು ನೆಟ್ಟಿಲ್ಲೇರು ಓಲಿ ಇಟ್ಲ ರೆಡಿ ಇಲ್ಲೇರು. ಓ ಇದು ರಕ್ಷಕ ಬೀಳಿದಿರೋ ಅವನು ಬೆರಿ ಹತ್ತೀರಿ. ಅರ್ಧ ವೈರ್ ಬಚ್ಚಿನ. ಒಂದು ದಿವಸ ಕಂಡಳು ಗೈಸ್ ರಂಜನ. ಗ್ರೂಪ್ ಗ್ರೂಪ್ಗೆ ಸೈನ್ ಮಾಡಿದೆ ಬಚ್ಚಿನ. ಗೈಸ್. ಯಾನ ಇನ್ಸ್ಟಾ ರೀಲ್ಸ್ ಮಾಡಿತ್ತದ ಬೇಗೊಂಡ ಮದಿಮೆ ಮದಿಮೆಂಡ ಏತು ಜನ ಕಮೆಂಟ್ ಮಾಡಿ. ಅಳಗ ಬರ್ಪೇಶ್ ಹೊತ್ತು ಐದು ಬರ್ಪೇಶ್ ಆಪುಣ್ ಮದಿ. ಅನರ ಪೂಜಿ ಬೊಕ್ಕ ಏರು ಗೊತ್ತಾಯ. ಎಂಕ್ ಗಮ್ಮತ್ತುಂಡು ಯಾನ್ ಏ ಪಾಪ. ಪಂಡ ನಮ್ಮ ಪಂಡ. ಬೊರ್ಚಿ ಗೈಸ್ ಅಲ್ಪ ಹೇಳಲೆ ಕುರುವಪ್ಪು ಅಡ ಪೋದು ಬರ್ಪಲ ಅದು ಎಂಕೆ ಇರ್ಲೆಜ್ಜೆ. ನಮ್ಮ ಪ್ಲಾನ್ ಪಾಡ್ಲಿಕ್ಕೆ ಇಚ್ಚವು ಕೆಲವರಿಗೆ ಇಂಚಲ ಒಂಜಿ ಇತ್ತೆ ಸ್ಟಾರ್ಟ್ ತೀರ ಸ್ಟಾರ್ಟ್ ಮಾಡ್ತುಂಡ ಮೂಜು ವರ್ಷ ಲೇಟ್ ಆಂಡಲ ಆಪುಂಡು ಅವಾಗ್ಲೇ ಹಣೆ ಬರಹ. ಹಣೆ ಬರೆತ್ತಿನ ಬರಹ. ಪೊಣ್ಣುಲ್ನ ಹಣೆ ಬಾರ ಒಂತೆ ಒಚ್ಚಿದು ಹೋಪುನಿಗೆ ಮೇಕಪ್ ಮಾಡ್ತದೆ ನಮ್ಮ ಮೇಕಪ್ ಮನ್ಷ. ಗೈಸ್ ಯಾನ್ ಸತ್ಯ ಬಂತೆ ಈ ಜನಕ್ಕುಲೆಗ್ ನಮ್ಮ ಮೇಕಪ್ ಮಂತನ ಬೇಗ ತೋರಿದ್ದು ಆಂಡ ಫಿಲ್ಟರ್ ಒಂದೇ ಗೊತ್ತಾಗುಜವ filter mobile filter. Makeup makeup ನೆನಪೀರ್. ಅದಂದು makeup ಅನ್ಪೇರು mobile the filter ಆಯ್ದಾಗ makeup ಒಂದು ಸತ್ಯವಾದ ಗೊತ್ತಾಗುಜಿ ಇತ್ತೆದಾಗ್ಲಿ. ಇದು comment. ಇಲ್ಲ ಇತ್ತೆ ಇಲ್ಲ ಒಂದು ಎಲ್ಲ ಮೇಕಪ್ ಅಂತ ಒಂದು ಬ್ಲಾಗ್ ಮನ್ಪೇರ ಅವನು ಏರ ಕಮೆಂಟ್ ಮಾಡ್ದೀನಿ ಸಿಂಪಲ್ ಮೇಕಪ್ ಅನ್ಬ ಈ ಆಗ್ತದೆ ಓವರ್ ಮೇಕಪ್ ಅನ್ಗೆ ಫಿಲ್ಟ್ರಿ ಅವು mobile the clarity ಅಂಚ ಗೊತ್ತಾಂಡಿ ಕ್ಲೀನ್ ಆದ ಬರ್ಕೊಂಡು. ಯಾ ಸತ್ಯ ಹೇಳ ಗೈಸ್ ಕಾಂಡ್ಯಾರ ಅವಾಗ ಬೈಯವರು ಮೋನೆ ದಿಕ್ಕು ನಡು ದಿಕ್ಕು ನಡೀಚೆ ಮೋನೆ ದಿಕ್ಕುಜಿ. ಏನ್ ಸತ್ಯವನ್ನಡ ಅಂಡ ಔಟ್ ಸೈಡ್ ಒಂದು ಸನ್ಸ್ಕ್ರೀನ್ ಪಾಡೊಂದು ಪೋಪುಂಡು ಬೊಕ ಪೌಡರ್ ಲೆಜ್ಜಿ ಓವಲೇಜ್ ಅವಲುಂಡು ಪೌಡರ್. ಅವಲೈಜ್ ಸನ್ಸ್ಕ್ರೀನ್. ಸನ್ಸ್ಕ್ರೀನ್ ಯಾನ್ ಕ್ಯೂರ್ ಸ್ಕಿನ್ ದಾಕಲ್ನ ಒಂಜಿ ಯೂಸ್ ಮಂತೆ. ಅಂದ್ ಈ ನಡು ಟೀ ಬೇಕಾದ್ರೆ ಮೇಕಪ್ ಅನ್ಬಿಟ್ಟು ಪೌಡರ್ ಅಣ್ಣ ಅವ್ಲು ಅಂಟು ದಿಕ್ಕು. ಇಲ್ಲ ಇಲ್ಲ ಇದ್ರೆ ಕುಜಾಲ್ ಬರ್ಚಾರೆ ಪುರ್ಸೋದಿ ಪೂಜಿ ನಮಕ್. ಯಾನ್ ಇಂದು ಮರ್ಚಿದೆ ಎನ್ನ ರಂಚನೆ ಬಸ್ಸಿನ ಅವಳು ಇತ್ತ ಪಾರ ಇತ್ರ ಬೊಕ್ಕಳೆ ಮಾಡ್ಚು. ಮಧ್ಯಾಹ್ನ ಮಧ್ಯಾಹ್ನ ಅದು. ನಿನ್ನ ಮಂಡೆ ಮಾತ್ರ ಇಟ್ಟು ತೋಜಿ ನಾನು. ಲೋಪೆ ಕತ್ತರಣ್ಣ. ಸರಿ. ಏಪ? ಸೋಯಾಬೀನ್ ಫ್ರೈ ಮನ್ಪ. ಓಕೆ ಗೈಸ್ ಎಲ್ಲ ಮದುವೆ ಪಿದಡರು ಇಂಕ್. ಪಿದಾರಂದಲ್ಲ. ಎಲ್ಲ ಟೆಂಪಲ್ ಬಾರುಂಡು. ಈಗ ಮದ್ವೆ. ಅಂತೂ ಇಂತೂ. ಈ ಎಲ್ಲ ಈ ಎಲ್ಲ ಮದ್ರೆ ಇಂಗಿದಿಲ್ಲವ ಎಲ್ಲಂಜಿ ಮದ್ಮೆತ ಉಂದು ನಿಕ್ ಮಲ್ಲ ಬರ್ಬತ್ತ ಎಲ್ಲ ಅಂಜಿ ಎಕ್ಸಾಮ್ ನಿಕ್ ಮದ್ರೆ ಇಂಗಿ. ಹಿರಣ ಮಗ್ಳು ಕಟ್ಟಣ food. Bye bye. Bye bye. ಎಲ್ಲ ಮದ್ರೆ ಇಂಗಿ ಇತ್ತಿಕ್ವೆ. ಆಸೂಕ್ ಬರ್ಪುಣ್ ಮಾರಿ ಪೀರ ಫಿಲ್ಟರ್ಗೆ ಮೇಕಪ್ಗೆ. ಒಂದು ಅವಳ ಅದಾಗುತ್ತೆ ಮೇಕಪ್ ಅಂತಾರೆ ಮೇಕಪ್ ಒಂದು ಒಯ್ಕ್ ಅನ್ಕೊಂಡು ಫೌಂಡೇಶನ್. ಹಾ, ಹಾ, ಒಂದೇ. ಕಾಂಪ್ಯಾಕ್ಟ್. ಎಂಕ ಆಯ್ತ ಪುದ್ದಾರೆ ಗೊತ್ತು. ಇಂಚಿನ ಪೂರ ಮೆತ್ತವನ I ಪೂರ ಪನ್ಪೇರು ಮೇಕಪ್ ಒಂದು ಪನ್ಪೇರು ಇದು ಚೂರು ಪೌಡರ್ ಪಾಡಿ ಬೆಟ್ಟಿ ಐನೇ ಮೇಕಪ್ ಅನ್ಪೇರತ್ತವ. ಅವ್ ಏರು ಕಣ್ಣು ಕಣ್ಣು ಬಿಡೋದು ನಗ್ಲು ಇಂಕ್. ಅಂದ್ಯ ಒಂಜಿ ದಾದ ವಸ್ತೆ. ಅಂಚ ಕಣ್ಣು ಪುಡಾದನೆ. ಇದು ಇನ್ಸ್ಟಾಡ್ ಒಂಜಿ ರೀಲ್ಸ್ ಮಂತಿತ್ತೆ ದಾದ ಮೇಕಪ್ ಮಾರೆ ಓವರ್ ಅವು ಫಿಲ್ಟರ್ ಯಾನ ಪೌಡರ್ ಸಮೇತ ಮಾಡ್ತಿಚ್ಚಿ ಪೋಜುಜಿಯಾ. ಕಣ್ಣು ಪೋತು ನಾನು. ಮದರಂಗಿಯಲ್ಲಿ ಮನಸ್ಸಿನ ರಂಗು ಮೂಡಿದೆ ಬನ್ನಿ ಕುಣಿಯೋಣ. ಮರ್ಲೆ ಗೀಯ ಅವನೊಡನೆ. ಎಲ್ಲ ಸೇರಿ ಬನ್ನಿ ನಲಿಯೋಣ. ಇದ್ದ ಅಪ್ಪೆ ಬರ್ತೇನೆ ಅವಳ ಪಾತ್ರ ಬರ್ತದೆ ನಲ್ಪರ. ಅಲ್ಲ ಅಪ್ಪೆನೆಲ್ಲ ಶುರು ಅಂತೀರೆ ಅಪ್ಪೆ ಕಪ್ಪೆ. ಕಪ್ಪೆ ಕಪ್ಪೆ ಕಪ್ಪೆ. ಅಮ್ಮ ನೆರ್ರೆ ಸುರು ಮಂತೆ ತೂಲ. ಇಂಕ್ಲೆಲ್ಲ ಸೌಂಡ್ ಬಾಕ್ಸ್ ಬೊರ್ಚಿ ಮದ್ಮೆದ ಕೊಡು. ಓ ಯಾವ ಯಾವ ಮದ್ಮೆ ಐತಾಯಿನ ಪೂ ಪಾತ್ರೆ ಇಕ್ಕೊಂಡ್ವೇರ ಅಮ್ಮ. ಜಲಪಾತ ಅರಿವು. ಏ ಪಜಿರ್ ಬೇರೆ ಒಂದಲ್ಲ ಪೋವನ್ವೇರ ಅಮ್ಮ. ಯಾ ಬುಲ್ಪೂಜಾವ ರಂಜಿನ್ ಕೊರ್ನಾಗ. ಯಾನ ಒಲಿ ಬಿಜಿ. ನಾಯನ ವರ್ಪಲಾಲ್ ಮಾತ್ರ ಇಪೋ ವರ್ಪದಿಡೆ. ಯಾನ್ ತೆಲ್ಪೆ. ಬಾಯ್ ಗಾಯ್ಸ್. ಅಮ್ಮ ಮಾತ್ರ ಹಿಂಗೆ ಉಂಡ್ಲೆ ಎಪ್ಪು ಅಮ್ಮ. ಬಾಯ್ ಬಾಯ್ ಗೈಸ್. ಮೆಹಂದಿ ದೀದಾಂಡ್ ಸೋಕಾಯ್ಜಿ, ಪಿಚಿ ಪಿಚಿ ಆಂಡ್ ಪೂರ. ಆ ಮೆಹಂದಿ ಮಸ್ತ್ ಮಸ್ತ್ ಬೂರೊಂದು ಇತ್ತು ಅಂಚ ಒಟ್ಟಾರೆ ಆಂಡ್. ಎಂಕ್ ದಿಯರ ಬರ್ಪುಜಿ ಸತ್ಯಲ. ಉಂದು ಒಟ್ಟಾರೆ ಆಂಡ್. ಮದರಂಗಿ ಕೆಂಪಾಂಡ್. ನೆಟ್ ಒಂಜಿ ಏತ್ ಕೆಮಿಕಲ್ ಇಪ್ಪು ಮಿರ್ಚಿ ಮೆಹಂದಿ ನೆಟ್ ಸೋಕ್ ಕೆಂಪಾಂಡ್.